ಅರೆ ನಲ್ಲಿ ಬಣ್ಣ ಬೊಕ್ಕಡೆ ಇಂಕ್ ಬೇಡ್ತಿ ಕುಮಾರ್. ಎಸ್, ಶೋಕಾನ್ ಶೋಕಾನ್, ಸೂಪರ್ ನಾಕ್ಲೆ, ಸೂಪರ್ ಇರ್ನ ಇನ್ನು ಬಾರಿ ಶೋಕಾತನ್. ಸ್ವಾಗತ ಬಂದು ಬರೋದು ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಐನಂಚಿನ ನಮ್ಮ ಮಧುಮಯರು ಶಿವಪ್ರಸಾದರು ಬರ್ಪುನಂಚಿನ ಹೊರತು ಒಂದು ಜೋರಾದ ತಾಡಿದ ಹೊರಟು. Let's welcome Shivaprasad. ಮದಿಮದ ಮಧುರಂಗಿ ಪಾಡೊಂದು ಮಧುಮಾಲೆ ಬೇಗ ಬರದೆ ತಡದಾಯೇ. ವಾಟ್ಸಾಪ್ ಬರ್ತ ಸೇರು ಮೊಬೈಲ್ ಬರ್ಪುಂಡು ನಮಕ್. ಮದಿಮದ ಕಾಕಾಜಿ ನಮಕ್ ದಿಕ್ಕಿನಾಗ ನಮ್ಮ ಚುರುಕು ತೂಪುಂದಾಯ್ತಾ ಮದಿಮಲು ಮದುಮಯನ ಪುದರ್, ಮದಿಮೆ ಓಲು ಬಂದು ತೂಪ ಪೋಪುನು ವನಸುಗಾನಗನೆ ಉಭಯತೆ ಕತೆ. ಇತ್ತೆ ಮದಿಮದ ಕಾಕಾಜಿಲಿ ಕ್ವಶನ್ ಉಂಡು. ರಪ್ಪ ಕೈ ಮಿತ್ತು ಪಾಡ್ಲಿ. ಪ್ರಸಾದ್ ಅಣ್ಣನ ಮದಿಮೆದ ಯೂಸ್ ಆಯ್ಜ? ಯೂಸ್ ಆನತೆ. ಎಸ್, ಓಕೆ. ಆ ಇರಿಗೆ ಅಣ್ಣ ನಾಲ್ಡೋರ್ದ ಫ್ರಿಜ್ ಮೇರೆಗೆ ಪೋಯಿನ. ಎಸ್, ನಮ್ಮ ಪುದರಿಂಚ? ರಮ್ಯಕ್ಕ. ದಯಮಂತ ಮತ್ತೆ ಚಾವಡಿಗೆ ಬರಡು. ಎಷ್ಟನೇ ಕ್ಲಾಸ್? ನನ್ನ ಫೋರ್ತ್. ಈಗ ರಜೆ ತೆಗೆದು ಬಾರಿ ಬಂಗ. ನಾನು ಫೋರ್ತ್ ಕೊಲ್ತು ಬೈದಿನಿ. ಇನ್ನರ್ದು. ಇಲ್ಲಡ್ದು ಇನ್ನರ್ದ ಯಾತಪ್ಪು ಇಲ್ಲಡ್ದು ಒಂಜಿ ಲೆಕ್ಕಡ್ ಸಾರಿ. ನಮ್ಮ ಬುದರ್? ಕೃತಿ. ಏತ್ ಕ್ಲಾಸ್? ನನ್ನ ಫಿಫ್ತ್, ಸಿಕ್ಸ್ತ್. ಓಕೆ. ಜಸ್ಮಿತ್ ಥರ್ಡ್, ಫೋರ್. ಯಾಪಟ್ಟಿರೋತಿನ ಅಂದ. ಎಸ್, ನಮ್ಮ ಬುದರ್? ರಿತ್ವಿಕ್ ರತ್ನೆ. ಮುಕುಲ ಸಾಲೆಗೆ ನನ್ನ ವರೆಗೆ ಹೋಗ್ಬೋಣ ಅಂದು ಅಮ್ಮರ ಬಲ್ಲಿ ಒಟ್ಟು ಬರೋಳು. ಓಕೆನಾ? ಮೇರ್ ಮಾಡ್ಬಿಡ್ತು. ಅವು ನಾಲ್ಕು ಕ್ಲಾಸ್, ಅವು ನಾಲ್ಕು ಕ್ಲಾಸ್. ಅಂಗನವಾಡಿಯಾ? ಐದನೇನಾ, ಪತ್ನೇನಾ? ಆ ನಮ್ಮ ಬುದರ್? ಭೂಮಿಕಾ. ಏತ್ನೇ ಕ್ಲಾಸ್? ಸೆಕೆಂಡ್. ನಮ್ಮ ಬುದರ್? ಹಿಂದಿಯಾ, ಕನ್ನಡ? ನಿಮ್ಮ ಹೆಸರೆಂತ? ಯಶ್. ಎಷ್ಟನೇ ಕ್ಲಾಸ್? ಬಂದವೆ ಬಾಯ್ ಬಂದವೆ. ಓ ಕ್ಲಾಸ್ ಒಂದು ಗೊತ್ತಿಜ್ಜಿ. ಕಿತ್ನಾ ಕಿತ್ನಾ ಕ್ಲಾಸ್ में आप पढ़ रहे हो? ಕೆಜಿ 2. ಆವ್, ನಮ್ಮ ಬುದರ್? ಅವೇಶ್. ಇದ್ನ ಏತ್ನೇ ಕ್ಲಾಸ್? ಯು ಕೆ ಜಿ. ನಿಖಲ್ ಜನ್ಮ ಜನ್ಮದ ಅನುಬಂಧನ ಕೈ ಕೈ ಬತ್ತೊಂದು ಇರು ಬನ್ನಗಾರನ ಸಾಯ್ದಿತ್ತ ನಾಯಿ ಬತ್ತೊಂದು ಹತ್ತಾರೆ. ಪೋಡಿಗೆ ಹಾಕೊಂಡು ಇರೆಗ್ ಇಜ್ಜತೆ ಪೋಡಿಗೆ ಬುಡುಡು. ನಮ್ಮ ಬುದರಿಂಚ? ಏತ್ನೇ ಕ್ಲಾಸ್? ಮೂರಿಗೆ. ಮೂದಿ ಕ್ಲಾಸ್ ಅದು ಮಲ್ಲ ಉಂಡ. ಹಾ, ಸತ್ಯ ನೋಡಿ, ಏತ್ನೇ ಕ್ಲಾಸ್? ಅಂಗನವಾಡಿ. ఒక ಮೂಜೆಗೆಂಚಲಾಗಿನಿ. ನಮ್ಮ ಬುದರ್? ದೇವಿಕಾ. ಐತೆ ಕ್ಲಾಸ್ ಒಂದರಲ್ಲಿ ಮತ್ತೆ ದೊಂಪಡು ಮಾತ. ಅಲ್ಲ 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 ಅಲ್ಲ, ಹೌದು, ನಾಲ್ತು ರಥ ಕಾರು ಪಂದದ ನತ. ಎಸ್, ಇತ್ತ ನಮ್ಮ ನಡೀಜದಾರ ಪದ್ಯ ಪಾಡುವೆ. ನಿಖಲ್ ಡಾನ್ಸ್ ಮನ್ಪೋಡು, ಶೋಕ್ ಡಾನ್ಸ್ ಮಂತ ನಕ್ಲಿಗೆ ನಮ್ಮ ಆಡಿಯನ್ಸ್ ಓಟ್ ಕೊರ್ಪೇರು, ಅಗಲು ವಿನ್ ಆಪೇರು. ಐನ್ ಸ್ಟೇಜ್ ಉಂಡಿ ಪೇಟು. ಫಸ್ಟ್ ಸ್ಟೇಜ್ ನಲಿಪೂಜಿಗೆ ಅಂಜು ಫುಲ್ ಅನ್ಪು ಕೂಡ. ಡ್ಯಾನ್ಸ್ ಡ್ಯಾನ್ಸ್, ಕಮ್ ಆನ್, ನಲಿಪುಲಿ ನಲಿಪುಲಿ ನಲಿಪುಲಿ. ಎಸ್, ಓಕೆ, ಸ್ಟಾಪ್. ಅಕ್ಲೆಗ್ ಮಸ್ತ್ ಮಸ್ತ್ ಬೊರ್ಚಿಗೆ ಅಕ್ಲೆ ಚೂರ್ ಚೂರ್ ಯಾವುಗೆ ಆವಡು. ಫಸ್ಟ್ ಸ್ಟೇಜ್ ಬರ್ ಒಂಚೂರು ಮೇಲೆ ಸ್ಟೇಜ್ ಬಂದುಂಡು. ಎಸ್, ಸ್ಟಾಪ್, ಬಿಡಿ ನಿಂತು. ಬರಿ ಬಂಗಡೆ ಜನ ಅಲ್ತಾರೆ. ಜಾಗ್ರತೆ, ಸ್ಟೇಜ್ ಒಂದು ಜಾಗ್ರತೆ. ಓಡು ಮದಿ ಮೇರೆ ಬಿನ್ನೇರ ಗಿಫ್ಟ್ ಕಂದಿನಿ. ಅರೆಗಿಂತ ಕೊರ್ಪುನು ಆಂಡಲ ಅವತ್ತುಗ ಮೊಲೆಗೋಸ್ಕರ ತಿನ್ಪುಗ ಬಾಲೆಗೋಸ್ಕರ ರಡ್ ರಡ್ಗ. ಯಾರಿಂದ ಓಟು ಕುಂತಿನ? ಒಂಜಿ ರಡ್ಡು ಮೂಜಿ ನಾಲ್ ಐದು ಆಜಿ ಏಳು ಎನ್ಮ ಒರ್ಮ ಪತ್ತು ಪತ್ತು. ಅಶ್ವಥ ಓಟು ಬೈದನು. Very nice, congratulations. ನಮ್ಮ ಉಂಚಿಕುಂಟೋಡು ನೂದು ಕುದುರೆನು ಸಮ ಕಟ್ಟೋಡು. ನೂದು ಕುದುರೆಂಡು ಮೂಜಿ ಕುಂಟೊಂಡು ಎಂಚ ಸಮ ಕಟ್ಟುವರು? ಒಂಜಿ ಲೋರಿಯರಲ್ಲಿ ಒರಿಂದ ಒಡೆ ಬೋಣುಂದ್ಲ ಮನೋಡು ಪಲ್ಲೆ. 100 ಡಿವೈಡೆಡ್ ಬೈ 3 ಮನ್ಪುನಾಗ ನಿಕ್ಲಿಗೆ ಒಂಜಿ ಆನ್ಸರ್ ತಿಕ್ಕೊಂಡು. ಅವೆಲ್ಲ ಕ್ವಶನ್ ಎಲ್ಲ ಒಂಚೂರು ಹೊಂದಾಣಿಕೆ ಮತ್ತೆ ತೋಲಿ. ಒಂಜಿ ಕಂಡೋಡು ಮೂಜಿ ಗಟ್ಟಿ ಕಟ್ಟೊಡಿಗೆ. ಏನು ಗೊತ್ತುಂಡು? ಒಂಜಿ ಕಂಡೋಡು ಮೂಜಿ ಕುಂಟೋಡು ನೂದು ಕುದುರೆನು ಸಮ ಕಟ್ಟೋಡು. ಏತ? ಎಸ್, ಅಲ್ತಿರ್ದಿನೇ ಊಟ ಬರೋದಿಲ್ಲ ಅಣ್ಣ. ಸರಿ, ಸ್ಟೇಜ್ ಫಸ್ಟ್ ಬಂದ್ರೆ come on come on come on. And ಧರ್ಮಕ್ಕೆ ದೊಡ್ಡ ಟಾರ್ಗೆಟ್ ಬಂತಾರೆ ನಿಖಿಲ್ ಅರ್ಜನ ಬೆಟ್ಟಿ. ಎಸ್, ಓಕೆ, ರಪ್ಪ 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 ರಪ್ಪ. And ಇದು ಬಾಲೆಡ್ ಬಾಲದ ದೊಡ್ಡಗ ಬಂದುಂಡ. ಆ ದೊಡ್ಡ ದೊಡ್ಡಗ ನಾಚಿಕೆ ಒಂದು ನಾವೆಟ್ಟು. ಬಲೆ ಬಲೆ, ಮೆಲ್ಲ ಮೆಲ್ಲ ಲೈನ್ ತೋಡು. ಆತನ ಗೋ ನನ್ನ ಪಾಪನ ಗೊತ್ತಾ? ಅಡವಿ ದೇವಿಯ ಕಾಡು ಜನಗಳ ಈ ಕೇಂದ್ರ ಪದ್ಯ, ಕೇಂದ್ರ ಪದ್ಯ, ಅಡವಿ ದೇವಿಯ ಪದ್ಯ ಕೇಂದ್ರ. ಓ ನವಿಲೆ ನವಿಲೆ ಕೇಂದ್ರ, ಓ ನವಿಲೆ ನಲಿಪು ನವಿಲೆ ಮಗ ಕೇಂದರ್ ಬಕೋ. ಅರೆ ಕವ್ಯಮ್ಮ, ನೀ ಬಂದೆ ಕುಲೊಂದೆ ಮೊಲ್ಲ ಬಾಯಿಗೆ ಧರ್ಮಗ ಬೂರಿ ಅಂಡ್ ಎಸ್ ಇನ್ನ ಸ್ಟ್ರಾಂಗ್ ಉಂಡಕ್ಕ ಮೂಜೆ ಉಂಡಿ ಉಂಡು ಬಾಕಿದ ಉಂಡ ಉಪ್ಪಿಟ್ಟು. ಎಸ್, ತಾಟಿ ಮಾತಾಡಿಸ್ಲಾ. Very good. ಒಂದು ಪತ್ತೆ ರೆಡಿ ಅಣ್ಣ. 3 2 ಪುರ್ಲೌಡು ವಾ. ನಿಮ್ಮ ಸಾಬೂನ್ ಸ್ವಲ್ಪ ಸ್ಲೋನಾ? ಬಲಿ. ಏ, ನಮ್ಮ ಅಂಗನವಾಡಿ ಟೀಚರ್ ಆಗಿದ್ದೀರ ಅಂದ್ರೆ. ಹಾ, ಕೊಕ್ಕರೆ ಅವೇ. ಇರೆಗೋವು ಅವು ಗೊತ್ತಾಂಡ ಎಂಕ್ ಬಾಸಾರ ಪೂಜೆ ಆಯ್ತಾ ಉಂಡ ರೆಡಿ ಉಂಡ ಮೊಕ್ಕ ಇಂಚ ಡಿಮಾಂಡ್ ಮಂತಂಡ ಎಲ್ಲ ಮದಿ ಮನೆ ದಾರೆ ಬಿದ್ದಾರು ದಿಬ್ಬನಿ ಬಿದ್ದಾರು ನಾನು ಮುಲ್ತುರ್ದು. ಎಸ್, ರೆಡಿ. ಅವ್ವ ಅವರ ಪುಂಡಿಯವ್ರ ರಾಜ್ಯ ಗೊತ್ತು ಜಂಜಿ ಪಾಟೆಂಗ್ ನಲ್ಲಿ ಪುಲಿಯವೆ ಮರ್ಯಾದಿಗೆ. ಆ ಬರ್ತೇನೆ ಬರ್ತೇನೆ. ಹೋಲಿಕ್ತಿರು ಮಾರ್ರೆ. ಟ್ಯಾಲೆಂಟ್. ಆ ಅವೇ ಇತ್ತ ಬರ್ಪಿರ್ತುಲೆ ಮೊಗಲ್ ಮಾತ ವಾ ಲೆಕ್ಕ ಇತ್ತ ಬರ್ಪುನ ಲೆಕ್ಕ. ಬಲೆ ಹೊರಬಲೆ ಹೊರಬಲೆ. ಇರೇನು ತೂಡಿಗೆ, ಇರೇನು ತೂಡಿಗೆ, ಆ ಪ್ರಸಾದನೆ ತೂಡಿಗೆ ಇರೇನು. ಈ ದೊಡ್ಡನ್ ಬಾರಿ ಬಂಗುಳ್ಳೆ ತೊಂದರೆ. ಹೊರ ಬಲೆ, ಹೊರ ಮೆಲ್ಲ ಬಲೆ. ನಲಿಪುನ ಬೊಡ್ಚಿ, ನಲಿಪುನ ಬೊಡ್ಚಿ. ಇರೆ ನಲಿಪೌಜಿ ಇರಿಯಕ್ಲೆ ಗೌರವ ಕೊರಪು ಇಂಕುಲು. ಬಲೆ ಅತ್ತೆ. ಎಸ್, 3 2 1. ತಾಟಿ ಕೊರಡು ಮಾತಿರ್ಲ ಅದೇ ಯಾವ ಯಾವ. ಅರೆ ನಲ್ಲಿ ಬಣ್ಣ ಬೊಕ್ಕಡೆ ಇಂಕ್ ಬೇಡ್ತಿ ಕುಮಾರ್. ಎಸ್, ಶೋಕಾನ್ ಶೋಕಾನ್, ಸೂಪರ್ ನಾಕ್ಲೆ ಸೂಪರ್ ಇರ್ನ ಇನ್ನು ಬಾರಿ ಶೋಕಾತನ್. ಎಸ್. ಇರು ಇರು. ಆಂಡ್ ಮುಗಿಡ್ ಬಾ ಸ್ವಾಮಿ ದೇವರೇ. ಎಸ್, ಓಕೆ. ಏನು ಶೋಕ್ ನಂತರ ಬಂದಿತ್ತು ನಿಖಿಲ್ ಬನ್ನೋಡು. ಇಂಕೆ ಲೈಟ್ ಕಳ್ಳ ತೋಜೋ ನಿಜ್ಜಿ ಜನಕ್ಕಲು ಉಳ್ಳಿರಲ್ಲ ಗೊತ್ತ ನಿಜ್ಜಿ. ಅಕ್ಕಿರ್ನ ಬುಧರೇಂಚ ಇದೇನು ಮೇರ ಬಂದಕ್ಕೆ ಏನುವೆ ಆ ಬಂದು ಬಂಡ ಯಾವ ನಮ್ಮ ಬುಧರೇಂಚ ಜಯಂತಿ. ಜಯಂತಿ ಅಕ್ಕ ಸೋಕ್ ನಲ್ತೇರಾ? ಅಬ್ಬಾ, ನಲ್ತೇರಾ? ಹೌದಾ ಸಂದ್ರ. ನಮ್ಮ ಬುಧರಕ್ಕ ಅವ್ನ್ಲೋದ್ಲೆ ಕೊಕ್ಕರೆ ಅಕ್ಕ ಅವು ಕೊಕ್ಕರೆ ಕೊಕ್ಕರೆ ಕೋಕೋ. ಅಕ್ಕ, ನಮ್ಮ ಬುಧರೇಂಚ ಸೌಮ್ಯಕ್ಕ ಶೋಕ್ ನಲ್ದ? ನಮಿತ ಶೋಕ್ ನಲ್ತೇರಾ? ನಮ್ಮ ಉದರ್ ಸಾರಿ ತೇಜಸ್ವಿನಿ ಅಕ್ಕ ಸೋಕ್ ನಲ್ತೇರಾ? ನಮ್ಮ ಉದರ್ ದಿವ್ಯಕ್ಕ ಸೋಕ್ ನಲ್ತೇರಾ? ನೂದ್ ನೂದು ಪಡೊಂದಾರ ಪನ್ನೊಂದು. ನಮ್ಮ ಉದರ್ ಪೂರ್ಣಿಮಕ್ಕ ಸೋಕ್ ನಲ್ತೇರಾ? ಆ ತಾಟಿಲ ಬರ್ತೇನೆ ರಡ್ಡೆ. ದೊಡ್ಡ ದೊಡ್ಡ ಸೋಕ್ ಹಾಯ್ ಮಂತೇರಾ? ಏ ಅದಕ್ಕೆ ನಾಚಿಗೆ ಮಾತಿರಗ್ಲ. ಎಸ್, ಒಂಜಿ ಇನ್ನಾಮನು ಕೊರ್ರೆ ನಮ್ಮ ನೀರು ದಾದ ಅವಡು ಮದಿಮಯಗ್ ಆ ಒಡೆ ಅಮ್ಮೆ ಆಚಾರಿ ಮುಟ್ಟಂದಿನ ಇಲ್ಲಿ ಪೊಡಿ ಜೋಕುಲು ಕಟ್ಟುವಿರಿ ಇಡೀ ಜಮಾನೆ ಒಕ್ಕೆಲ ಪೇ ದೈತಾ. ಆ ಕರೆಕ್ಟ್ ಆನಂಚಿನ ಆನ್ಸರ್. ಆಚಾರಿ ಮನ್ಪಂದಿನಂಚಿನ ಇಲ್ಲು ಪೊಡಿ ಜೋಕುಲು ಉದಲು ಕಟ್ಟುನಂಚಿನ ಇಲ್ಲಡು ವಾಸ ಆಪುನಿ ನಾಗೆ. ಆನ್ಸರ್ ಪುಂಚ. ನಮ್ಮ ಬುದರೆಂಚ ಜಯಂತಿ. ಜಯಂತಿ ಅಕ್ಕ ಬಾಲೆ ಮಿತ್ತ ಶಾವಡಿಗೆ ಈ ಒಂಜಿ ಆ ಬಂದು ಗುರಿ. ಓ ಓ ಅಂತ ಅಂತ ಎಂಚೆಂಚ ಬರ್ತೀನಿ ಕಡೆ. ಐಸ್ ಕ್ರೀಮ್ ಖಾಲಿ ಆಗ್ಬಿಡ. ನೀರು ತಿನ್ನದ ಖಾಲಿ ಆಗ್ಬಿಡ. ಇಲ್ಲ ತಿಂದ್ರೆ ಬೈನಿ. ಇದಕ್ಕೆ ಐಸ್ ಕ್ರೀಮ್ ಕೊಡಿ ಫಸ್ಟ್ ಆಫ್ ಆಲ್. ಎಲ್ಲ ಡೈಲಾಗ್ ಆಯ್ತು, ಮಂಡಲ ಹಂಗಿದಾರ ಡೈಲಾಗ್. ಎಸ್, ಓಕೆ, 10 ಉಂಡತಾ? ಏರೆಗಣ್ಣ ಕಾಪುನು? ಹಾ, ಏರೆ ಕಾಪುನು? ಏರುಂಟು ಬಾಡ್ನಿ? ಇತ್ತ ಬೋತ್ ಮರ್ಯಾದಿ, ಇತ್ತ ಜಸ್ಟ್ ಮಿಸ್. ಬಾಡ್ಲಿ ಬಾಡ್ಲಿ, ಸೂಪರ್ ದೋಜು, ಸೂಪರ್ ದೋಜು. ನಿಕ್ಲೆಗೋಸ್ಕರ ಬಂದೇ ಮನ್ಪದಿನ. ಸೈಜ್ ಟೈಟ್ ಯಾರು ಬಲ್ಲಿ ಆಯ್ತಾ? ಐಕ್ ಓಕೆ. ಅರ ಇದು ಒಂದು ಬಲ್ಲಿನ ಪಾರ್ಟ್ನರ್ ಇರು. ಇದು ಜಾನೇ ಇರು. ಏರೊಟ್ಟಿಗೆ ಬರ್ತೀನಿ ಇರು. ಆರೊಟ್ಟಿಗೆ ಗೊತ್ತಿಲ್ಲ ಬರೀ, ಆರೊಟ್ಟಿಗೆ ಗೊತ್ತಿಲ್ಲ. ಓಕೆ, ಇತ್ತ 3 2 1 ಬಂದು, 3 2 1 ಬಂದು ಬಂದಾಗ ಆ ಪುಗ್ಗಿನ ಪತ್ತೊಂದು ಸರ್ತ ಜನಕಲ್ನ ಕೈತಲ್ ಪೋಡು, ಓಕೆನಾ? ಬೋಡು ತಿತ್ತು ಗುರ್ರವಲ್ಲಿ ಹುಗ್ಗೆ ನಡಿದಲೆ ನಡಿದಲೆ ಬಾಡೊಂದು ಬೋಡು ತಿತ್ತದು ಬೋಡು. ಎಸ್, ಏರು ನಿಂದು ಪೂರ್ಣಿಮಾ ತೀರಾ. ಹಾ, ಆರು ಮಲ ಮಲ ಹುಡ್ಕುದೇರು ಇದ್ದಾನೆ ಇರ್ನ ಜನ ತಾನೆ. ರಪ್ಪ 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 ರಪ್ಪ. Yes yes, come on, come on, ಪುಗ್ಗೆ ಮಲ್ಲಾಡು. ಕಮಾನ್ ಕಮಾನ್. ಅಲ್ಲ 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 ಆಂಡ ನಿಖಿಲ 10 ಬುಕ್ಕೆ ಆಂಡ, 10 ಬುಕ್ಕೆ ಆಂಡ. ಓ ದೇವರೇ, ಪೋಲಾಗಿ 10 ಬುಕ್ಕೆ ತೋಜೊಂದು ಇಜ್ಜಿ ಕಣ್ಣನ. 10 ಬುಕ್ಕೆ ಮುಗಿದಾತಂಡು. ಇನಿ ಆಪುಣತ ಕುರ್ಚಿ ಈರ್ ಮಿತ್ತಿರ್ದ ಪಾಡು ನಾಟಿತ್ತದು ಕೊರ್ಪುಂಡೆ. ಬತ್ತಡು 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 ಬತ್ತಡು. ರಪ್ಪ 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 ರಪ್ಪ. ಅವಳು ತೊಂದು ಕೂಡ ಬರ್ತೀನಿ ಮುಗಿಡು ಬಣ್ಣ. ಓಕೆ, ಆಂಡ ಆಂಡ ಅಲ್ಲಿ ಅಲ್ಲಿ ತಿಂತದಾಡ್ಲಿ. ಆಜೆ ಆಜೆ ಬುಗ್ಗೆ ಹಾಕ್ತೀನಿ ನಾನು. ರಡ್ಡು ಬುಗ್ಗೆ ಲಾಸ್ಟ್. ಅದೇ ಏತು ಬುಗ್ಗೆ ಕಂಡಲ್ಲಿ ಯಾವ ಯಾವ ಗೊಬ್ಬಲಿರಲ್ಪ. ಎಸ್, ಓಕೆ, ಏನಾ? Come on, come on, come on, come on. ಬೇಗ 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 ಬೇಗ. ರಪಕ್ಕ ರಪಕ್ಕ. Yes. ಆಹಾ, ಓಕೆ, ನಮ್ಮ ವಿನ್ನರ್ ವಿವೇಕಣ್ಣೆ. ನಾವು ಒಂಚೂರು ಲೇಟ್ ಆಂಡ್ ಆರು ಅಪ್ಪ ಬರ್ತೀರಿ. ಆರು ಅಕ್ಲು ರಪ್ಪ ಕೂಡ ಗೊತ್ತು. ಅಕ್ಲು ಸಾಧಾರಣ ಅಕ್ಲು ಎದುರುಗುಲ್ದಿನ ಅಖಿಲ್. ಎಸ್, ನಮ್ಮ ವಿವೇಕಣ್ಣೆ ಅಂಚನೆ ಚೇತನ ಹೇಳ್ಬೇಕು. ನಮ್ಮ ಮುದರೆ ನಮ್ಮ ಮಧು ವೈರಲ್ ಶಿವಪ್ರಸಾದ್ ಇರುಮಿತ ಚಾವಡಿಗೆ ಬರ್ಪುನ ಕೊಡ್ತು. On the count of 5, 4, 3 and 2, 1, ladies and gentlemen, let's welcome the handsome groom, Shivaprasad. Come on. ಸಾಟಿ ಜೋಡಿಗೆ ಎರಡು. Come on, ಮಾಡಿಲ್ಲ. Welcome to DJ Steve M. Jump, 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 jump.